ಗೈಸ್ ತೂಲೆ ರಂಜಿತಾಗ ಮದುವೆ ಫಿಕ್ಸ್ ಆತನು ಎಂಗೇಜ್ಮೆಂಟ್ ಅವ ಗೈಸ್ ಗುಡ್ ಮಾರ್ನಿಂಗ್ ಯಾರ ಜನ ಎಲ್ಲ ಪೇರ್ಕೊಂಡೊಂದಿಲ್ಲ ಅಂಚೆ ಅಪಶಕುನದಾಲಿಚ್ಚಿ ಒಂದು ಇನಿ 15K ಸೆಲೆಬ್ರೇಷನ್ ಕೇಕ್ ಮಾತ್ರ ಆರ್ಡರ್ ಮಾಡ್ತಿದೆ ಎಡ್ ಬೊಕ್ಕ ಕೆಲವು ಐಟಮ್ ಮಾತ್ರ ಕನೆಯರುಂಡು ಅಂಗಡಿ ಸುಮಾರು ಬಗ್ಗೆ ಕನೆಯರುಂಡು ಕೋರಿ ಮಾತ್ರ ಕನೆಯರು ನಲಿಗೆಲ್ಲ ಕೋರಿ ಆವತ್ತು ಅದಾ ಸಂಡೆ ಕಂಚ ಎಸ್ಬೋದು ಪೂರ ಐಟಮ್ ಪತ್ತೊಂಬತ್ತೆ ಮರತ್ತೀಚ ತೂಲ ಫಸ್ಟ್ ಈ ಐಸ್ ಕ್ರೀಮ್ ನಂಜಿ ಫ್ರಿಡ್ಜ್ ಇಟ್ಟಿಪ್ಪ ಯಾಂಬಕ್ಕ ಚಾಲ ಬರ್ತಿದ್ದೆ ದೋಸೆ ಮಾಡ್ತಿದ್ದೆ ನೋಡು ಗೈಸ್ ಫಸ್ಟ್ಗೆ ಬಿರಿಯಾನಿ ಮನ್ಪರೆ ದಾದ ಪಂಡ ಈ ಚಿಕನ್ ಉಂಡತ ಐಕೆ ಮ್ಯಾರಿನೇಟ್ ಮಂತ್ ದೀಪೆ ದಮ್ ಬಿರಿಯಾನಿ ಮನ್ಪೆರತ ಐಕ್ ಫಸ್ಟ್ಗೆ ಮ್ಯಾರಿನೇಟ್ ಮಂತ್ ದೀಪೆ ಐದು ಬೊಕ್ಕ ನೆಕ್ಸ್ಟ್ ತರಕಾರಿ ಮತ್ತು ಕಟ್ ಮಾಡ್ಕೋದತ ಐಕ್ ನನ್ನ ಮಾತು ಕೊತ್ತಂಬರಿ ಸೊಪ್ಪು ಕ್ಲೀನ್ ಮಾಡ್ತಿದ್ದೀನಿ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಆಡ್ದ ಫಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿದೆ ಚೂರು ಐದು ಬೊಕ್ಕ ಬಿರಿಯಾನಿ ಮಸಾಲ ಪಾಡ್ಗ ಒಂಜಿ ಪ್ಯಾಕೆಟ್ ನೆಟ್ ಪಾಡ್ಗ ಒಂಜಿ ಪ್ಯಾಕೆಟ್ ಗ್ರೇವಿ ಮಸಾಲ ಪಾಡ್ಗ ಚೂರು ಮುಂಚಿದೊಡಿ ಪಾಡುವೆ ಖಾರಕ್ಕೆ ಐಕ ಉಪ್ಪು ಆಡುವೆ ಏನು ಸಿಂಪಲ್ ಆದ ಮನ್ಪುನಿ ಇದಲ್ಲ ಡೆಕೋರೇಷನ್ ಮಾಡ್ತಿದ್ದಲ್ಲ ಮನ್ಪುಜಿ ಪಂಡ ಸಿಂಪಲ್ ಆದ ಇತ್ತಿನೆಟ್ಟಿ ಈಗ ಮಲ್ಲ ಬಿರಿಯಾನಿ ಶೋಕ್ ಮನ್ಪೆರೆ ಬರ್ಪುಜಿ ಉಪ್ಪು ಚೂರು ಒಯ್ಪಾಡುವಂತೆ ಪೊರ್ತು ಶೋಕ್ರೆ ಚೂರು ಅರಶಿನ ಪಾಡ್ಯ ಊರ್ದ ಅರಶಿನ ಅಂತ ಸ್ಟ್ರಾಂಗ್ ಉಂಟು ಊರ್ದ ಕ್ಲೇಪಲ್ಲ ಸ್ಟ್ರಾಂಗ್ ಉಂಟು ಹಳ್ಳಿದ ಕ್ಲೇಪಲ್ಲ ಸ್ಟ್ರಾಂಗ್ ಚೂರು ಲಿಂಬೆ ರಸ ಪಾಡುವೆ ಒಂದು ಹಾಫ್ ಇಲ್ಲಡೆ ಮಂತಿನ ಮೊಸರು ಅಂಗಡಿ ತಗೊಂಡ ಅಂಗಡಿದ ಮಸ್ತ್ ದಪ್ಪ ಇಪ್ಪುಂಡು ಮೊಸರು ಇಲ್ಲಂದ ಆತ ದಪ್ಪ ಇಪ್ಪುಡು ಮ್ಯಾರಿನೇಟ್ ಮಾಡ್ತದ ನೆನೆ ಫ್ರಿಜ್ ಇರ್ದಿ ಒಂದಿಚ್ಚ ಔಟ್ ಸೈಡ್ ದೀಪೆ ಅದೇ ಶೋಕ್ ಒಯ್ಪುನದ ಫ್ರಿಜ್ ಇರ್ದಿನ ಶೋಕ್ ಹಾಕೊಂಡು ಚೂರು ಒಂಥರ ಗಟ್ಟಿ ಹಾಕೊಂಡು ಅಂಡ ಪಿದೈದಿನ ಚೂರು ಶೋಕ್ ಒಯ್ಪುನ ಒಂದು ತುಂಡು ಉಪ್ಪು ಮಾತ್ರ ಪಿದೈಡೆ ದೀಪೆ ಚಿಕನ್ ಒಂದು ಸಾರು ಮನ್ಪೆ ಫಸ್ಟ್ ಫಸ್ಟ್ ಮೂರುಡು ಟೊಮೆಟೊ ಪೂರ ಮಾತ ನೀರುಳ್ಳಿ ಹೋಗ್ಬೋದು ಪೂರ ಮೂರ್ತಿಕ ಐದು ಬುಕ್ಕ ಸಾರು ಮನ್ಪ ಟೊಮೆಟೊ ಮತ್ತು ಮೂರ್ತಿಯೇ ಟೊಮೆಟೊ ಮೂರ್ತಿತ್ತೇನೆ ಟೊಮೆಟೊ ಈರುಳ್ಳಿನ ಫ್ರೈ ಮನ್ಪೋಡು ಫಸ್ಟಿಗೆ ನಮ್ಮ ಸಾರು ಮನ್ಪುಗ ಅಂಚ ಮಸ್ತ್ ಖುಷಿ ಎಂಕ್ 50,000 ಸಬ್ಸ್ಕ್ರೈಬರ್ ಆಯ್ನಿಕ್ ಎನ್ನ ಲೈಫ್ ಎಂಚೆತ್ತುಂಡು ಎಂಚ ಚೇಂಜ್ ಆಂಡ್ ಎನ್ನ ಅರ್ಧ ಲೈಫೇ ಕೊಡ್ತುಂಡು ಪನೊಲಿ ಯೂಟ್ಯೂಬ್ ತುಕ ಐತ ಬಗ್ಗೆ ಬೊಕ್ಕ ಪನ್ಪೆನ್ನಿಗ್ಲಿಗೆ ಫಸ್ಟ್ ಅಡಿಗೆ ಹೊಡತ ಸಾರ ಇದ ಪೇರು ಈರುಳ್ಳಿ ಫ್ರೈ ಮಾಡ್ಕೊಂಡಿಲ್ಲ ರೆಡಿ ಮಾಡ್ತಿದ್ದೆ ಬಿರಿಯಾನಿ ಮನ್ಪೆರೆ ಯಾನಿತ್ತೆ ಒಂದು ಅರಿಬೇಯರ ಪಾಡೊಂದುಲ್ಲ ಬಾಸ್ಮತಿ ತಂದೆ 1 kg ಇತ್ತುಂಡು ಹಂಗೆ 1 kg ಪಾಡೊಂದುಲ್ಲ ಪಂಡ 1 kg ಕೋರಿ 1 kg ಪಾಡೊಂದುಲ್ಲ ಗೊತ್ತಿಜ್ಜಿ ಎತ್ತ ಬಂದು ಜಾಸ್ತಿ ಅಂಡ ಮಾಡ್ಲಿಚ್ಚಿ ತುಲಗೆ ಜೆಪ್ಪೆರೆನ್ ಬೈದಿನಿ ಮತ್ತೊಂದು ಕಾಲಾನ್ ಪದವಡೆಗೆ ಪೋಯಿ ಬಂತೆ ಕೇಕ್ ಅನೇರು ತುಲ ಜೆಪ್ಪೆರೆ ಬೈ ವಾ ಮತ ಉಲ್ಲ ಆಡ ಓದುದಾಡ ಮುಟ್ಟಿ ನಾನಿಜ್ಜೆ ಗೊತ್ತುಂಡು ಈ ಮುಟ್ಟೀಚ ಗೈಸ್ ಕ್ಯಾಮರಾಮ್ಯಾನ್ ಜಾನ ನಿಮಗೂ ಬೇಯಂದುಂಡು ನಾನು ಬೇಯ್ದ ಆಲ ಫ್ರೂಟ್ಸ್ ಕಟ್ ಮಾಡಿ ಯಾತ ದೂರದ
ಅದೇ ಇದು ಅಜ್ಜ ಯಾ ತೋಜಿ ಮೂರು ತೋಜಿ ಊಸ್ ಕಟ್ ಮಾಡ್ತೊಂದಿಲ್ಲ ಇದು ದಟ್ಸ್ ಬೇಡ చాలా ఫన్ వాదే వాళ్ళు కంటెంట్ ఇచ్చారు కంటెంట్ కమ్మని వెయిట్ చేద్దాం ಕಂಟೆಂಟ್ నువ్వు ద్రాక్ష ಬರೀ ಸಂತೆದನಾ ಸಂತೆ ಹುಲ್ಲು ಸಂತೆಪ್ಪ ಸಂತೆದ ಅಂಗಡಿ ಸಂತೆ ಮಂಗಳಾರತೆಯ ಚೀಪಂಡಿಯಾ ಹಾಳಾತು ಅವಂತಂತು ನೀ ಮೊಬೈಲ್ ಹೊಸತಾತ ನಾನು ಸೊ ಕ್ಲಿಯರ್ ಆಫ್ ಮಾಡಿ ವಂಚನೆ ಅವು ದಿನ ಬೋಯ್ಲೆಕ್ಕನೆ ಕ್ಲಿಯರ್ ಆಗಿ ಎನ್ನ ಮುಸುಂಟು ಗುರುಕುಲ ಮೇಕಪ್ ಅನ್ಕೊಟ್ಟಿದ್ದೆ ಯಾಬ್ಬ ಐಶ್ವರ್ ರೈ ಯಾಕಾಡ್ದಿ ಏಪ ಶುರು ಅಂತದೆ ಅಡಿಗೆ ಬತ್ತಿ ಬೆಟ್ಟಿಗೆ ಶುರು ಅಂತದೆ ಇದೆಲ್ಲ ರಾಯಲ್ ಬರ್ತದ ಇನ್ನಾಡ ಬೋರಿ ಇದ ಉಂಪುಂಡು ಜಾವಡತಾ ಕುಕ್ಕರ್ ಬೇಯ್ಪದಿನತ್ತು ಇದು ಅವ್ರಕ್ಕೆ ಏನಿಲ್ಲ ಕುಕ್ಕರ್ ಬೇಯ್ಪದ ಅದು ತೂತಿರತ್ತ ದಮ್ ದಮ್ ಬಿರಿಯಾನಿ ದಮ್ಮುದೆ ಪೂರಿ ನಿಮ್ಮದು ಮೂರ್ಗ ರಪ್ಪ ಅಮ್ಮ ಅಡ್ಡ್ಯಾರ ಅಮ್ಮ ಒಂಜು ವಾವು ದಸ್ಸಿನ ಪಂಡ ಈ ಸಲ ಸಾಧು ದರ್ಶನ ಅನ್ಪೆ ಯಾಮನಿಗೂ ದಸ್ಸಿನ ಕಮ್ಮಿ ದಸ್ಸಿನ ಕಮ್ಮಿ ಚಾಪ್ಚ ಯಾವ ನೆನ್ನು ಮೂರು ಇಂಚಿ ತುಲಿ ರಪ್ಪ ಮೂರು ಐದಕ್ಕೆ ನೆನ್ನು ಜಾಡು ಬಿಯ್ಯೊಡಕ್ಕೆ ಸೋಕು ನಿನ್ನ ಕರ್ಮುಂಡು ಐನೂರು ಕರ್ದು ಮೊಲ್ಲ ಕೂರ್ಸತ್ತೇವು ಇದು ಹೊಸತಾತ ನಿಕ್ಲ ಸೋಪುಂಡಿ ಪೂಜೆ ಅಂತ ಜನ ಪೂಜೆ ಮಾಡ್ಬಿಡುತ್ತೆ ಇಲ್ಲ ಎಂತ ದಿಯಾರ ವಲ್ಯ ಪೂಜೆ ಅಂತ ಬಿರಿಯಾನಿ ಹೊಸೇರಿ ಕಾಟಿನ ತೂಲೆ ರಂಜಿತಾ ಹಾ ಗೈಸ್ ತೂಲೆ ರಂಜಿತಾನು ತೂಲೆ ರಂಜಿತಾಗ ಮದುವೆ ಫಿಕ್ಸ್ ಆತು ಎಂಗೇಜ್ಮೆಂಟ್ ಅವ ಏಪ ನವಂಬರ್ ಬರ್ಬೇಕು ಬರ್ಪಿ ವರ್ಷ ಮದುವೆ ಕೊಕ್ಕಡೆ ಅಂದ ವಾನ್ ಪೂಜಾಲ್ ಗೈಸ್ ನಿಗ್ಲಿ ನೇ ಮಂಡ ಈತ ಮಂಡ ಗೊತ್ತಾಪಣತ ಅಪ್ಪ ಅಡಿಗೆ ರಂಜು ಅನ್ನ ಅಲ್ಲಯ್ಯ ಅದು ವಿಡಿಯೋ ನೋಡಿ ಹಾತಿರ್ದಿರೋದು ಮಾಲ್ದಿಗ ಅವಸ್ತಿ ಮತ್ತು ವಿಡಿಯೋ ನೋಡಿ ಈ ಪೂಜೆ ಯಾರು ಮೇತಲಾಟ ರೂಪೀರು ಯಾರು ಮಲ್ಟಿ ಟ್ಯಾಲೆಂಟ್ ಮಲ್ಟಿ ಗೊತ್ತೇ ಆಗ್ಬಿಡಾರಿಗೆ ಒಬ್ಬ ಬರೋನೆ ಮಾಡ್ತಿ ಗೈಸ್ ತುಡಿ ಮಸಾಲ ರೆಡಿ ಮಾಡ್ತೀನಿ ಕಾಳು ಇಟ್ಟಿದ್ದೆ ಸೋಪ್ ಇದರ್ದಾರ ಸೋಕಾತೀರಿ ಅಪ್ಪ ಈ ಮದುವೆ ಪರ ಸಪುರ ಇತ್ತಾರದ ಹೆಂಚು ಇತ್ತೀರು ಅಪ್ಪೆ ರಂಜನ ಸೋಕ ಅಪ್ಪ ಎತ್ತೀರು ಅದು ಸಾವಾಗಲ್ಲ ರಿಚಾರ್ಜಿಗೆ ರೀಚಾರ್ಜ್ ಅನ್ಪೊಡ್ಲಿ ಆರು ಬಾರಿ ಸರ್ಲಿ ವಿಡಿಯೋ ಮಣಿ ಪೂಜೇರಿಯ ಗೊತ್ತಾ ಬರ ಮಂಗೆ ಹೆಂಚಾನು ಮಂಗೆ ಹೆಂಚಾನು ಅಪ್ಪೆ ಬಂಗಾಗ ನಟೆ ಪೆರಂಗದಾರಕ್ಕೂ ಲಾಗಿ ಅದು ಕತೆ ಮಾಡಲ ಅಪ್ಪೆ ಕತೆ ಇದು ಕತೆ ಅಂತಾರೆ ಇದು ರಂಜಿಗೂ ಉರು ಯಾವಂದಿದ್ದಾನೆ तू इथं आली पूजा रे तुला विडिओ आली पूजा
ಅಪ್ಪ 5 ವರ್ಷ ಅಂಡ 5 ವರ್ಷದ ಬರ್ತಡೇ ಅನ್ಕೊಡ ಅಪ್ಪ എനിക്ക് ബർത്ത്ഡേ വിളിച്ചിരുന്നു ಬರ್ತಡೇ ಅನ್ಕೊಡ ಅಪ್ಪ ಇವ್ರು 5 ವರ್ಷ ಬರ್ತಡೇ ಅನ್ಕಿ ಸತ್ಯ 5 ವರ್ಷ ನಿನ್ನ ಅಪ್ಪಗ ಹಾಂ